ನಮಸ್ಕಾರ ಮಾತೆರೆಗ್ಲ, welcome back to my YouTube channel. ಮಾತೆರ್ಲ ಎಂಚೊಲ್ಲರು? ಸೊಲ್ಮೆಲು. ಓಕೆ, ನಂದು ಇನ್ನಿದೊಂಜಿ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಕಾಂಡೆಡ್ದಿಂಚ ಒಂಜಿ ವ್ಲಾಗ್ ಮಲ್ಪುಗ, ಒಂಜಿ ಮಿನಿ ವ್ಲಾಗ್ ಮಲ್ಪುಗ ಪಂದ್ ಅಂಚ ವೀಡಿಯೋ ಅಂತೂ ಮಲ್ತೊಂದೇ ಇತ್ತುಂಡ ಮಲ್ಪೊಂದೆಪ್ಪುಗಂದೇ ಆಪುಂಡು. ಅವೆ ಬೊರ್ಚಿಂದಾಂಡ ಅವೆನ್ ಬೊಕ್ಕ ಪಾಡ್ರೆಗ್, ಅಪ್ಲೋಡ್ ಮಲ್ಪರೆಗ್ಲಂತರ ಉದಾಸೀನ. ಅವು ಎಂಕಂದತ್ತು, ಮಾತ ಯೂಟ್ಯೂಬರ್ಸ್ನಾಗಲ್ಲ ಆತೇಂದು ಪನೊಂದೆಪ್ಪುವೆರ್. ಯಾನಿನಿ ಕಾಂಡೆ ತಿಂಡಿ ಕಪ್ಪ ರೊಟ್ಟಿ ಮಲ್ಪುಗಂದ್. ಕಪ್ಪ ರೊಟ್ಟಿ ಹೆಚ್ಚಾದ್ ಮಲ್ಪುಂದೆ ಪನ್ನಗ ಕಪ್ಪ ರೊಟ್ಟಿ ಎಂಕ್ಲ ಇಷ್ಟ, ಎನ್ನ ಮಗ್ಗೆಕ್ಲ ಇಷ್ಟ. ಬೊಕ್ಕ ಅಕುಲ್ಲ ತಿನ್ಪೆರ್. ಬೊಕ್ಕ ರಪ್ಪ ಆಪುಂಡು. ಕಾಂಡೆ ಇಡೀ ದಿನ ಬೇಲೆ, ನೀರು ದೋಸೆ ಒಂದು ಪೂರ ಮಸ್ತ್ ಲೇಟ್ ಆಪುಂಡು. ಕಪ್ಪ ರೊಟ್ಟಿ ಅಂಡ ಓಡು ಪಾಂಡ ಐತಾತಿಗೆ ಬೇಯೊಂದು ಉಪ್ಪುಂಡು ದೋಸೆ. ಬೊಕ್ಕ ಗೆತ್ತುಂಡಾಂಡ ಇತ್ತೆ ಕಪ್ಪ ರೊಟ್ಟಿಗೆ ಯಾನ್ ಒಂಜಿ ಚಟ್ನಿ ಮಲ್ತೊಂದುಲ್ಲೆ, ಉರ್ದ ಬೇಳೆದ ಚಟ್ನಿ. ಅಂಚ ಒಂಜಿ ಚಟ್ನಿ ಬೊಕ್ಕ ಕಪ್ಪ ರೊಟ್ಟಿ ಎಡ್ಡೆ ಕಾಂಬಿನೇಷನ್ ಆಪುಂಡು. ಅಂಚ ಚಟ್ನಿನ ಕಡೆದು ದೀಯೆ. ಪಿದಯಡಂತೆ ಜಾಲ್ ಮಾತ ಆಡ್ತೊಂದಿತ್ತೆ. ಈ ನಾಯಿಲೆನ್ ಬುಂಡ ರಾತ್ರಿ ಫುಲ್ ಗೊಬ್ಬೊಂದು ಬಸೊಂದು ಇಡೀ ಕಂತ ಪಾಡುವೆರ್. ಬೊಕ್ಕ ಬಿಜಿಕ್ರೆ ಬರ್ಪುಂಡು ಗುಡ್ಡೆಡ್ದು. ದೊಂಬುಗ್ ಮಾತ ನುಂಗಿನ ಇರೆತ ಮಾತ ಬೂರ್ದು ಬಿಜಿಕ್ರೆ ರಾಸಿ. ಒರ ಕಾಂಡೆ ಆಡ್ತುಂಡ ಬೊಕ್ಕ ಮಧ್ಯಾಹ್ನ ಕುಡ ಆಡ್ಪುಯಾನ್. ಅಂಚಾದ್ ಇತ್ತೆ ಆಡ್ತೊಂದುಲ್ಲೆ. ಸಾನಿಧ್ಯ ಲಕ್ಕುದು ಬ್ರಷ್ ಮಲ್ತೊಂದುಲ್ಲೊಲು. ಅಂಚ ಜೋಕುಲೆಗ್ ಇತ್ತೆ ಎಕ್ಸಾಮ್ ಸುರು ಆತುಂಡು. ಅಂಚಾದ್ ಒಂತೆ ಲಕ್ಕುವೆರ್ ಬೇಗ. ಅಂಚ ಇತ್ತೆ ಯಾನ್ ಎನ್ನ ಬೇಲೆದೊಟ್ಟುಗು ವ್ಲಾಗ್ಲ ಮಲ್ತೊಂದುಲ್ಲೆ. ಅಂಚ ನಿಗುಲ್ಲ ಸಪೋರ್ಟ್ ಮಲ್ಪುನಂತೆ ಕಮ್ಮಿ ಆತುಂಡು. ವೀಡಿಯೋನು ಫುಲ್ ತೋದು ಸಪೋರ್ಟ್ ಕೊರ್ಲೆ. ಅಂಚನೆ ಆಯಿನತ್ ಜನ ಕಮೆಂಟ್ ಮಲ್ಪಲೆ. ಗುಡ್ ಮಾರ್ನಿಂಗ್ ತಿವಿ. ಅಂಚನೆ ಯಾನ್ ಎಂಕಲ್ನ ಇಲ್ಲದ ಒಂಜಿ ಕಿಚನ್ ದ ಬೇಲೆ ಆತಿನ ವೀಡಿಯೋ ದಾಲ ಶೇರ್ ಮಲ್ದುಜಿ. ದಾಯೆ ಪನ್ನಗ ಕೆಲವೊಂಜಿ ಟೈಮ್ ಕೆಲವೊಂಜಿ ಶೇರ್ ಮಲ್ಪೊಡು ಪಂದ್ ಆಪುಂಡು, ಕೆಲವೊಂಜಿ ಬೊರ್ಚಿಂದು ಮನಸ್ಸೇ ಪನ್ಪುಂಡು. ಐಕೋಸ್ಕರ ಮಲ್ದಿಜಿ. ದಾಲ ಆತ್ ಮಲ್ಲ ಬೇಲೆತ್ತು. ಕಿಚನ್ ಡ್ ಒಡಿಲ್ ಇತ್ತಿನೆನ್ ಗೆತುದು ಶೀಟ್ ಪಾಡ್ದ. ದಾಯೆ ಪನ್ನಗ ಒಡಿಲುಗ್ ತಾರೆ ಮಾತ ಬೂರ್ದು ತಾರೈದ ಒಡಿಲು ಮಾತ ಪುಡವೊಂದಿತ್ತುಂಡು. ಅಂಚಾದ್ ಕಿಚನ್ ಗ್ ಶೀಟ್ ಪಾಡ್ದ. ಅಂಚಾದ್ ಒಂಜಿ ಬೇಲೆ ಆತುಂಡು ಈ ಸಲ. ಅಂಚ ನಮ ವರ್ಷ ಕರಿಯೊಂದು ಪೋಪುಂಡು, ತಿಂಗೊಲು ಪೋವೊಂದೇ ಪೋಪುಂಡು. ಅಂಚ ನಮ ಇಂಪ್ರೂವ್ಮೆಂಟ್ ಏಪ ಆಪಿನಿನ್ನಗ ನಮ ಒಂಜೊಂಜಿ ಕೆಲಸ ನಮ ಎನ್ನಿನೆನ್ ಮಲ್ತೊಂದು ಪೋಂಡ ಮಾತ್ರ. ಬೊಕ್ಕ ಪನ್ಪಿನ ಒಂಜಿ ಮಲ್ಪುನ ಒಂಜಿಂದ ಆಂಡ ನಮ ಅಂಚನೆ ಒರಿದು ಪೋಪ. ಅಂಚ ಲೈಫ್ ಅಂತೆ ಚೇಂಜಸ್ ಬರೋಡು ಪಂದ್ ದುಂಬಾರೆ ತೂಂಡ ಕೆಲವರ ನಮ ಎನ್ನಿನಲ ಆಪುಂಡು, ಕೆಲವರ ನಮ ಎನ್ನಂದಿನಲ ಆಪುಂಡು. ಅಂಚ ಒವು ಆವೊಡು ಪಂದಾಂಡಲ ದೇವೆರ್ನೊಂಜಿ ನಮಕ್ ಆಶೀರ್ವಾದ ಅಂತೂ ಬೋಡೆ ಬೋಡು. ಅಂಚ ಕಂಡಿದುಲ್ಲೆ. ಇತ್ತೆ ಯಾನ್ಲ ಬೊಕ ಮೇರ್ಲ ತಿಂಡಿ ತಿನ್ನೋದಿಲ್ಲ. ಜೋಕುಲ್ನ ತಿಂಡಿ ತಿಂದಾಂಡ್. ಕಪ್ಪ ರೊಟ್ಟಿಗ್ ಚಟ್ನಿ ಎಡ್ಡೆ ಕಾಂಬಿನೇಷನ್. ಪೊಟ್ಟು ಪಂದಾಂಡ ತಿಂಡ್ರೆಲ್ಲ ಆಪುಜಿ. ಅಂಚಾದಿತ್ತೆ ತಿಂಡಿ ತಿಂದಾದ್ ಸಾನಿಧ್ಯ ಬೊಕ ಧ್ರುವಿಲ ತಿಂಡಿ ಪೂರ ತಿಂದು ಸ್ಕೂಲ್ ರೆಡಿ ಆಯೆರ್. ಸಾನಿಧ್ಯಗ್ ಜುಟ್ಟು ಕಟ್ಟೊಂದುಲ್ಲೆ. ಧ್ರುವಿ ಆಂಡ ರಪ್ಪ ಅಂಗಿ ಪೂರ ಪಾಡ್ದ್ ರೆಡಿ ಆದ್ ಸ್ಕೂಲ್ ಪಿದಾಡುವೆ. ಸಾನಿಧ್ಯಗ್ ಒಂಜಿ ಜುಟ್ಟು ಕಟ್ಟುದು ಪೂರ ಆನಗ ಆಪುಂಡು. ದಾಯಿ ಪನ್ನಗ ಅಲ್ಲೊಂಜಿ ಮಲ್ಲ ಕಿರಿಕಿರಿ ದಾದನ್ನಗ ಚೂರು ಅಂಚಿ ಇಂಚಿ ಕುಜಲ್ ಆಂಡಲ ಏರುಂಡು ಜಾಸ್ತಿ. ಅಂಚ ಇತ್ತೆ ತೂಲೆಗೆ ಅಲ್ನ ಮುಸುಂಟು. ಜೋಕುಲೆಗ್ ಎಕ್ಸಾಮ್ ಲ ಐತ ಇಡಿಟ್ ಇನಿ ಮೋನೆ ಬಾಪ ಒಂದು ಪೋವೊಂದುಲ್ಲೊಲು. ಒಂಚೂರು ಸೈಡ್ ಕುಜಲ್ ಒಂಚೂರು ಒಂಜಿ ಕುಜಲ್ ಪಿದಯಿ ಬತ್ತಿನೇಕ್ ಸರಿ ಮಲ್ಲೆ ಅಮ್ಮಂದು. ಅಂಚ ಎಂಕಲ ತೆಲ್ಕೆರ್ಪಿಂದಾದನಗ ಯಾನ್ಲ ಅಂಚನೆ ಇತ್ತೆ ಅಲ್ನ ಕುಪ್ಪುನಗ. ಅಂಚನೆ ಇನ್ನಿತ ಒಂಜಿ ವ್ಲಾಗ್ ಲ ಮುಗಿದುಲ್ಲೆ. Okay, bye bye. Next ವಿಡಿಯೋದೊಟ್ಟು ಬರ್ಪೆ. Bye bye.